ಹಾಯ್ ಮತ್ತೆರೆಕ್ಲಾ ಹಾಯ್ ಪಂದಿನಿತ ವಿಡಿಯೋ ನಾನು ಸ್ಟಾರ್ಟ್ ಮಾಡ್ತಂದಿರಲೆ ಅಂಚನೆ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪ್ಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಚಲ್ಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಒಂಚಿ ಲೈಕ್ಲ ಮಲ್ಪಲೆ ಕಾಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ಇತ್ತು ಸಪೋರ್ಟ್ಲ ಮಲ್ಪಲೆ ಇನ್ನು ಕಂಡೆ ನಾನು ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದಿರಲೆ ಸದಿ ನಾನು ದೇವಸ್ಥಾನಕ್ಕೆ ಪೂರ ಪಿದಾಡ್ತೀನಿ ರೆಡಿ ಆಗ್ತಿದ್ದಿಲ್ಲ ಕೊಂಚ ದೇವಸ್ಥಾನಕ್ಕೆ ಪೋಪಿನ ವಿಡಿಯೋ ಆಯ್ನದು ಕಂಟಿನ್ಯೂ ಮಲ್ಪರಪ್ಪನ ತೂಪೆ ಪಣ ದೇವಸ್ಥಾನದ ಉಳ್ಳೇದು ವಿಡಿಯೋ ಎಲ್ಲ ಮಲ್ಪುಜಾತೆ ನಮ್ಮ ಪಿಡಿದ ಒಲ್ಪ ಪೂರ ಪೋದ್ ಬರ್ಪಂದು ವಿಡಿಯೋನ ಕಂಟಿನ್ಯೂ ತೂಲೆ ನಿಕ್ಲು ಫಸ್ಟಿಗೆ ನಮ್ಮಪ್ಪ ಇನ್ನಿ ಬಪ್ಪನಾಡು ದೇವಸ್ಥಾನಕ್ಕೂ ಮುಲ್ಕಿಡ್ ಬಪ್ಪನಾಡು ದೇವಸ್ಥಾನಕ್ಕೂ ಫಸ್ಟ್ ಪೋಯ ಒಂದು ಅಲ್ಪದ ವಿಡಿಯೋ ಚೂರೆ ಆನ್ ಮಲ್ತೀನಿ ಜಾಸ್ತಿ ಫಸ್ಟ್ ಏನು ವಿಡಿಯೋ ಆನ್ ಮಲ್ದಿತ್ತು ಅಂಚ ಚೂರೆ ವಿಡಿಯೋ ಬರ್ತಂತ ಐಟಡ್ ಬೊಕ್ಕ ನಮ್ಮಪ್ಪ ಇನ್ನಿ ಕಟೀಲು ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಕ್ಕೂ ಬಪ್ಪನಾಡು ಬೊಕ್ಕ ಕಟೀಲಿಗೆ ಪೋಯ ಅಂಚನೆ ಪೂನಗ ಒಂಚಿ ವ್ಯೂಸ್ ಮಸ್ತ್ ಶೋಕ್ ತೋಚೊಂದಿತ್ತು ಅಂಚ ವಿಡಿಯೋ ಮಲ್ತೀನಿ ಇಂಕ್ ಒಂದು ಪೂರ ವಿಡಿಯೋಗೆ ಹೆಲ್ಪ್ ಮಲ್ತೀನಿ ರಿದ್ವಿನ ಅಮ್ಮ ಅದೇ ಕಂಡ ಫಸ್ಟ್ ಫ್ರಂಟೆಡ್ ಕುಲ್ದಿನಿ ಇಟ್ಟತ್ರ ಅದು ಲೈಕ್ ಶೋಕ್ ವಿಡಿಯೋ ದೆಪ್ಪರ ಆದಿತ್ತಂಡು ನಾನು ಪಿರಿಯಡ್ ಕುಲ್ದಿತ್ತೆ ಗಾಡಿಡ ಅದು ಮಸ್ತ್ ಶೋಕ್ ಅದು ವಿಡಿಯೋ ಮಲ್ತ್ ಕೊಡ್ದಿತ್ತಲ್ಲ ಅಲ್ಲಿ ತಲೆಕ್ಲೊಂಜಿ ಥ್ಯಾಂಕ್ಸ್ ಪನೋಡ್ಯಾನು ಚಾ ಇತ್ತೆ ಇಂಕುಲು ಕಾಂಡೆ ಬೇಗ ಪಿದಾಡ್ದಿತ್ತ 7 ಗಂಟೆ ಅಂಚದು ಬೇಗ ದೇವಸ್ಥಾನಕ್ಕೆ ರೀಚ್ ಆಗ್ತದೆ ಚದ ದೇವಸ್ಥಾನ ಒಲ್ಪಲ ಎಂಕಲಿಗೆ ಮಸ್ತ್ ಗರ್ದಿ ಇತ್ತಿಜಿ ಆರಾಮಡ್ ಬರ್ರೆ ತಿಕ್ಕದಿತ್ತನು ಪೂರಾ ದೇವಸ್ಥಾನಗಳ ಎಂಕುಲು ಇತ್ತೆ ಕಟೀಲಿಗೆ ರೀಚ್ ಆಯ ಇಂಕಲಿಗೆ ಒಲ್ಪ ಪೂರತೆ ಚೂರು ವಿಡಿಯೋ ಮಲ್ಪರೆ ಚಾನ್ಸ್ ಸಿಕ್ಕದನ್ನು ಅಲ್ಪದ ವಿಡಿಯೋ ನಿಕ್ಲೆಗೆ ಶೇರ್ ಮಲ್ಪಕಂದು ಮಂದಿನ ಒಂದು ಕಟೀಲಿದ ತುದೆತ ವಿಡಿಯೋನ ಏನು ಪಂಡತೆ ಇಂಕೆ ಸುಮಾರು ಎಟ್ಟು ರಿದ್ವಿನಮ್ಮ ಹೆಲ್ಪ್ ಮಲ್ತಲು ಅಂಚದು ಕೆಲವು ವಿಡಿಯೋ ಆಲೇ ಶೇರ್ ಮಲ್ದಿತ್ತಲು ಇದ್ದಿತ್ತದು ತುರೆಗೆ ಪೂರ ಮಸ್ತ್ ನಮ್ಮ ತುಳುನಾಡು ಏತು ಪೂರ ತೂಪಿನ ಅಂಚಿನ ಪ್ಲೇಸ್ ಇಪ್ಪುಂಡು ತುರೆಗೆ ಮಸ್ತ್ ಖುಷಿಲೇ ಹಾಕೊಂಡು ಅಂಚೆನ್ ಕೆಲವು ದೇವಸ್ಥಾನಕ್ಕೆ ಫಸ್ಟ್ ಟೈಮ್ಲ ಪೋದಿತ್ತೀನಿ ಕಟೀಲ್ಗೆ ಮಸ್ತ್ ಸರ್ತಿ ಪೋತೇನು ಒಡೆಗೆ ಪೂರ ಪಂದೇನು ಲಾಸ್ಟ್ ವಿಡಿಯೋ ತುಲದಕ್ಕೆ ಪನ್ಪೇನು ಒಡೆಗೆ ಪೂರ ಫಸ್ಟ್ ಟೈಮ್ ಏನು ಪೋಯಿನಿ ಬಂದು ಕಟೀಲಿಗೆ ಉಲಾಯ್ಗೆ ಪೂರ ಪೋದು ದೇವರ ಕೈ ಮುಗಿದು ಕೂಡ ಇಂಕುಲು ರಿಟರ್ನ್ ಇಂಚಿತ ಸೈಡ್ ಬತ್ತ ಅದಾಯ್ಕೆ ಪಂಡ ಸ್ವಲ್ಪ ಆನೆ ಉಂಡತೆ ಜೋಕುಲ್ಲ ಇತ್ತಿರದೆ ಬೊಕ್ಕ ಇಂಕುಲೆಗ್ಲ ಮಾತ್ರೆಗ್ಲ ಒಂಚ ಆನೆ ತೂಪಿನ ಪಂಡ ಖುಷಿ ಇದೆ ಅಂಚ ಇಂಕುಲ್ ಬೊಕ್ಕ ಆನೆದಂಚಿ ಪೋಯ ಮಿತ್ತು ಪಂಡ ವಣ್ಣಸಕ್ಕೆ ಪೋಪುಣತೆ ಅಲ್ಪ ಕಾಂಡೆ ಮಾತ್ರ ವಣ್ಣಸ್ ಪೂರ ಇಪ್ಪುಜಿದೆ ಅಂಚದು ಆನೆ ತೂವರೆ ಪೋಯ್ನಿ ಜೋಕ್ಲೆಗ್ ಭಾರಿ ಖುಷಿ ಇದ್ರು ಎದ್ವಿಲ್ಲ ತುಲಿ ಫಸ್ಟ್ ದೂರ ಪೋದು ಅಂತ ತೆರೀರುವರಪ್ಪ ಆನೆಯನ್ನು ಮೀಪ ಒಂದಿತ್ತೇರು ಪಂಡ ಉರ್ದೊಂದಿತ್ತೇರು ಆಗ ಜನ ಎಲ್ಲ ಮಸ್ತ್ ಕಮ್ಮಿ ಇತ್ತೇರು ಕಾಂಡೆ ಬೇಗ ಪೋಯಿನೆಟ್ ಹತ್ರ ಅದು ಸ್ವಲ್ಪ ಅದನ್ನೇ ಚೂರು ವಿಡಿಯೋ ನಿಕ್ಕಲ್ನೊಟ್ಟಿಗಿತ್ತೇನು ಶೇರ್ ಮಲ್ಪುನು ಆನೆ ಪೂರ ತೂದು ಇಂಕುಲು ಪಿರ ಬರೊಂದುಲ್ಲ ಈ ಸರ್ತಿ ಬರ್ಸ ಮಸ್ತ್ ಇತ್ತಿನೆಟ್ ಹತ್ರದ್ದು ತುದಿಟ್ ನೀರ್ಲ ಮಸ್ತ್ ಇತ್ತಂಡು ಶೂಕ್ ತೂಜೊಂದಿತ್ತಂಡು ಬೊಕ್ಕ ಇಂಕುಲು ಪಿದಡ್ನಿ ಪೊಳಲಿ ರಾಜರಾಜೇಶ್ವರಿ ದೇವಸ್ಥಾನಕ್ಕೆ ಯಾನಿಡೆಗೆ ಫಸ್ಟ್ ಟೈಮ್ ಪೋಪಿನಿ ಪೋದಿತ್ತು ದುಂಬು ಅಂಚ ಫಸ್ಟ್ ಟೈಮ್ ಪೋಂದುರ್ಲೆ ಅಂಚನೆ ಇಂಕುಲ್ ಫ್ಯಾಮಿಲಿ ಏರ್ಪುರ ಉಳ್ಳತುಲೆ ಇಂಕುಲು ಇತ್ತು ಜನನೇ ಪೋತೀನಿ ನಮ್ಮ ಮಾಮಿ ಬೊಕ್ಕ ತಿದ್ದಿ ಬೈತಿಚ್ಚೇರು ಉಚ್ಚೆಲಕ್ಕೆ ಪೋನ ಗುಲ್ಲ ಇತ್ತಿರತ್ತೆ ಗುಲು ಇಡೆಗೆ ಬೈಚರ ಮಸ್ತ್ ದೂರ ಆತೆ ಅಂಚದು ಗುಲ್ಲಿರ ಬೈದಿತ್ತಿಚ್ಚೇರು ನೆಟ್ಟದಾತುಲೆ ಒಂಚಿ ರೆಸಾರ್ಟ್ಲು ಉಂಡಲ್ಪ ಪೋಪಿನ ತಾದಿಡು ಬೊಕ್ಕ ಸೀನರಿಲ ಮಸ್ತ್ ಶೋಕ್ ಇತ್ತಂಡು ಅಂಚದು ಒಂಚೂರು ವಿಡಿಯೋಲ ಪೂನಗ ಮಲ್ತೊಂದು ಪೋಯಿನಿ
ಇತ್ತೆ ನಮ್ಮ ದೇವಸ್ಥಾನಗೂ ಕೈತಲ ಒಂಬತ್ತದೆ ಅಂಚನೆ ದೇವಸ್ಥಾನಗೂ ರೀಚ್ ಆವನಕ ಪಿಲ್ಲಿ ವೇಷದ ಕುಲಿತಾರೆ ಅವೆಂತದ್ದು ಮಸ್ತ್ ಖುಷಿ ಆಂಡ್ ಪಿಲಿ ವೇಷ ಒಂದೊಂದು ಸರ್ತಿ ತೂವರೆಗೆ ನಮಗೆ ಕಮ್ಮಿ ತಿಕ್ಕೊಂಡಿಂಚಿ ಇಲ್ಲಡೆ ಕುಲ್ಲಿಯಡ ಅಂಡ ಬರ್ಪಿನ್ಲ ಕಮ್ಮಿ ಕಿಲ್ಲ ಎಂಕಲ್ಲ ಸೈಡ್ ಬರ್ಪುಜಿ ಸ್ವಲ್ಪ ಮಸ್ತ್ ತಂಡ ಐತನ್ ಬೇತೆ ಬೇತೆ ಕಡೆತ ಪಿಲಿ ವೇಷದ ಪುರ ಅವೆನ್ನ ತುಯ್ಯ ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ತೂಲೆ ಏನು ಪಿಲ್ಲಿ ವೇಷದ ಅಲ್ಲ ಪೂರ ವಿಡಿಯೋ ಪಾಡ್ದೇನೆ ಇಟ್ಟು ಅಂಚದು ಕೆಲವರಿಗೆ ಮಸ್ತ್ ಇಂಟ್ರೆಸ್ಟ್ ಇಪ್ಪುಣ ಅವೆನ್ನ ಪೂರ ತೂಪಿನ ಆ ವಿಡಿಯೋನ ಕಂಟಿನ್ಯೂ ತೂ ಒಂದಿಪ್ಲೆ
ಎಂಕುಲು ಪಿಲಿವೇಶ ಪೂರ ತೂದು ಆಯ್ನೆಡ್ದು ಬೊಕ್ಕನೆ ಎಂಕುಲು ದೇವಸ್ಥಾನದ ಈಗ ಬತ್ತೀನಿ ಪಂಡ ಕಡಿಟ್ ಮಸ್ತ್ ಜನ ಇತ್ತೆರ್ ನಲ್ತೊಂದಿತ್ತೆರ್ ಅಂಚ ಬರ್ರೆಗ್ಲ ಆಯ್ತು ಅಂಚ ಬೊಕ್ಕ ದೇವಸ್ಥಾನ ಬತ್ತದ ದೇವರ ಕೈ ಮುಗ್ಗಿದ್ದು ಬೊಕ್ಕ ಅಲ್ತೆಡ್ದು ಒಂದು ಉಡೆಗ್ ಬತ್ತ ಗೊತ್ತುಂಡೆ ಅಂಬಿಕಾ ಅನ್ನಪೂರ್ಣೇಶ್ವರಿ ದೇವಸ್ಥಾನಕ್ಕೂ ಒಂಜಿ ಕಿಂಜ ಪಿಲಿಲ ತುಲೆ ಐಟುಡ್ ದುಂಬು ಎಂಕುಲು ಮಾತೆರೆಗ್ಲ ಕಾಜಿ ದೀಪ ಎಂಕಲೆಗ್ ಜೋಕುಲು ಪುರ ತುಲೆ ಅಂಚನೆ ಎಂಕುಲ್ಲ ಕಾಜಿ ದೀದಿತ್ತ ಮಾತೆರೆಗ್ಲ ಕಾಜಿ ದೀಪ ಮಲ್ಲಕಲೆಗ್ಲ ಬೊಕ ಜೋಕ್ಲೆಗ್ಲ ಕಾಜಿ ಪೂರ ದೀದ್ ಬೊಕ ನಾಷ್ಟ ಮಲ್ತದ ಆದ್ ಬೊಕ ಎಂಕುಲು ನೆಕ್ಸ್ಟ್ ಅಂಬಿಕಾ ಅನ್ನಪೂರ್ಣೇಶ್ವರಿ ದೇವಸ್ಥಾನಕ್ಕೆ ಪೋಯ್ದಿ ಸುಂಕದ ಕಟ್ಟೆ ಒಂದು ದೇವಸ್ಥಾನಕ್ಕೆ ನಾನು ಫಸ್ಟ್ ಟೈಮೇ ಬರ್ತೀನಿ ಇಡೆಗ್ಲ ಬೈದಿತ್ತಿಜಿ ಒಂದು ದೇವಸ್ಥಾನಕ್ಕೆ ಹೋದು ಕೈ ಮುಗಿದು ಬೊಕ್ಕ ಪಿದಾಡ್ನಿ ಕುಡ್ಡೆಡಕಾಗ ಅನ್ನಪೂರ್ಣೇಶ್ವರಿ ದೇವಸ್ಥಾನಕ್ಕೆ ಮುಲ್ಪಲ ಮಸ್ತ್ ಒಂಜಿ ಮಲ್ಲ ಹನುಮಂತನ ಸ್ಟ್ಯಾಚ್ಯೂ ಉಂಡು ತೂವರೆಗೆ ಮಸ್ತ್ ಖುಷಿ ಮಸ್ತ್ ಶೋಕ್ ಉಂಡು ಬೊಕ್ಕ ಒಂಜಿ ದಾಸೇರ್ನ ಸ್ಟ್ಯಾಚ್ಯೂಲ್ ಉಂಡು ವೆನ್ ಪೂರ ಫೋನಾಗ ಚೂರು ವಿಡಿಯೋ ಮಲ್ತೊಂದೇ ಪೋತೀನಿ ಒಂದು ಕುಡ್ಯಾಡ್ಕ ಅನ್ನಪೂರ್ಣೇಶ್ವರಿ ದೇವಸ್ಥಾನ ಲಾಸ್ಟ್ಗೆ ನಮ್ಮ ಮುಂಡ್ಕೂರು ದುರ್ಗಾ ಪರಮೇಶ್ವರಿ ನಡೆಪೋದು ಶಾರದೆಲ್ಲ ದೀತಿರವೆಂತೂದು ಬೊಕ್ಕ ಇಲ್ಲಾಗ ಬತ್ತ ಸುಮಾರು ದೇವಸ್ಥಾನಕ್ಕೆ ಪೂರ ಪೋದು ಬತ್ತ ಮಸ್ತ್ ಖುಷಿ ಆಂಡ್ ಅಂಚ ಒಂದು ವಿಡಿಯೋ ನಿಕ್ಲ ಇಷ್ಟ ಆದಿಪ್ಪಂದ್ರೆ ಇಷ್ಟ ಅಂಡ ಉಂಡತೆ ಒಂಚೆ ಲೈಕ್ಲ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲ ಅಂಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಯಾನ್ ಪೋದು ದೇವರಡೆ ಎಡ್ಡೆ ಹೊಡ್ಪಂದೆ ನಮ್ಮ ಪ್ರಾರ್ಥನೆ ಮಲ್ಪಂದೆ ಅಂಚನೆ ನಿಕ್ಲೆಗ್ ಮಾತ್ರಿಗ್ಲ ಎನ್ನ ಒಟ್ಟಿಗೆ ನಿಕ್ಲೆಗ್ಲ ಮಾತ್ರಿಗ್ಲ ದೇವರ ಎಡ್ಡೆ ಮಲ್ಪಡ್ಪಂದೆ ಇನ್ನಿತ ವ್ಲಾಗ್ ನಾನು ಇಡೆಗೆ ಎಂಡ್ ಮಲ್ತೊಂದಿರ್ಲೆ ಎಂಕ್ಲ ಎನ್ನ ಲೆತಂಪೋತಿನ ಕಲೆಗ್ಲ ನಿಕ್ಲೆಗ್ಲ ಮಾತ್ರೆಗ್ಲ ಕೊಡೋರ ದೇವರ ಎಡ್ಡೆ ಮಲ್ಪಡ್ಪಂದೆ ಇನ್ನಿತ ವ್ಲಾಗ್ ಇಡೆಗೆ ಎಂಡ್ ಮಲ್ಪೆ ಓಕೆ ಬಾಯ್.